ಬಲತಲಿ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ, ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ ಪಾ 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 ಪಾ. Let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ತೆರಿಯೇ, ತೆಲಿಪೋಡು ಪಂದು ಬಾರಿ ಆಸೆಡು ತೆರಿಯೇ, ಆತಾನ ಗಾಬಲ ತಲಿ ಪಾಲೆ ತುಯರಿಯೇ. ಅಯ್ಯಯ್ಯೋ, ಹೌದಾ? ಅಜ್ಜಿ, ಕ್ಲೈಮ್ಯಾಕ್ಸ್ what? ಅಯ್ಯೋ, ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿಯೇ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಗು ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರುಲೆ, ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ. LOL, haha, laugh out loud. Balotelli, bale, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ ಪಾ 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 ಪಾ, ಬಲತಲಿ ಪಾಲೆ I know ಮರ್ಯಾದೆ ಓನ್ಲಿ. ಬಲತಲಿ ಪಾಲೆ. What comedy. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ. ಮಾತೆರೆಗಳ ಸೊಲ್ಮೆಲು. ದೇವೆರ್ನ ಸೃಷ್ಟಿ ಏಪಲ ತೆಟ್ಟು ಪೊಟ್ಟಾಪುಜಿಗೆ. ದೇವೆರ್ನ ಸೃಷ್ಟಿದ ನರಮಾನ್ಯ ಜನ್ಮೊಡ್ಲ ಅವೇತೋ ಇಸ್ಮಾಯಿಲುಂಡು, ಈ ಚಿತ್ರಲುಂಡು. ಒಂಜಿ ಪಾತೆರ ನಮ್ಮ ತುಳು ಮಣ್ಣುಡುಂಡು, ನರಮಾನ್ಯಗ್ ಅಚ್ಪತ್ನಾಲು ಬಗೆಗೆ. ಅಚ್ಪತ್ನಾಲು ಬಗೆ ಬಂಡ ಅಚ್ಪತ್ನಾಲ್ ನಮೂನೆದ ವಿದ್ಯೆಲುಂಡು. ಅಂಚಿತ್ತಿನ ಅಚ್ಪತ್ನಾಲ್ ನಮೂನೆದ ವಿದ್ಯೆಲೆಡು ಒರಿಯರೇಡು ಒಂಜೊಂಜಿ ನಮೂನೆದ ವಿದ್ಯೆಲುಂಡು. ಅಂಚಾತ್ರ ಏರ್ಲ ಆ ದಂಡ ಪಿಂಡ ಅಂದ್ ಪನ್ಪಿಲೆಕ್ಕಜ್ಜಿ, ಎಕಡೆ ಬಲ್ಲಕನೆ ತೆಟ್ಟು ಪೊಟ್ಟು ಸೃಷ್ಟಿಯವರ ಸಾಧ್ಯನೇಜಿ. ಅಂಚಿತ್ತಿನ ನರಮಾನ್ಯನ ಜನ್ಮುಡು ಅವೇತೋ ಜನಗಳಿಗೆ ವಿಶೇಷವಾಯಿನ ಪ್ರತಿಭೆಲುಪ್ಪುಂಡು. ಐಟ್ಲ ಕುಸಾಲ್ದ ಕಲಾವಿದರು ಅವೇತೋ ಜನವಲ್ಲೇರು ಪ್ರತಿಭೆಲಿ ಇತ್ತುಂಡಯ ಒಂದು ಪ್ರತಿಭೆ ಬೊಲ್ಪುಗು ಬರ್ಪಿನಲ ಆತೆ ಅಗತ್ಯ ಉಂಡು. ಬೊಲ್ಪುಗು ಬರಡೊಂದಾಂಡ ಮಲಮಲ್ಲ ವೇದಿಕೆಲು ಬೋಡಾಪುಂಡು ಬಂದಲೆ. ಅಂಚಿತ್ತಿನ ತುಳುನಾಡ್ದ ತುಳುತ್ತ ಕುಸಾಲ್ದ ಕಲಾವಿದರಿಗೊಂಜಿ ಮಲ್ಲ ವೇದಿಕೆ ಕೊರಡು, ಅಕಲೆಗ್ ಲೋಕಮುಖಕ್ಕೂ ಅಕಲೆನ್ ಪೊಲಬ್ ಮಲ್ಪೊಡು ಬನ್ಪಿಂಚಿತ್ತಿನ ಮಲ್ಲ ಅಂಗಲಾಪುದೊಟ್ಟುಗು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರುದು ಕಟ್ಟಿಂಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ. ಮೂಜಿ ವರ್ಷದ ದುಂಬು ಕಡೀರ ಯಜ್ಞ ಶುರುವಾಡಿಂದಂಡ ಐತ ಗೆಲ್ಮೆನದ ಉಮೇದಿರ್ದು ರಡ್ಡನೇ ಯಜ್ಞ ಶುರುವಾಡು, ಮೂಜನೇ ಯಜ್ಞಲ ಮುಗಿಡು ಇತ್ತ ನಾಲ್ನೇ ಯಜ್ಞ ನಮ್ಮಲ್ಲ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ನಾಲ್ನೇ ಯಜ್ಞಲ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಏರಂದು ಪಂಡ ಅವು ಕೇನ್ ಪ್ರಾಪರ್ಟೀಸ್. ಅಂಚನೆ ಈ ಲೇಸಿಗೆ ತೆರಾಣೆ ದಿಂಜಾ ದಿನಕುಲು ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್, ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೇರೆ Aruna masala, Sun premium refined sunflower oil, ಅಂಚನೆ ಮಲಾಯ್ಕಾ the ಸಾರಿ ಶಾಪೆ. ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನ ಸುಮಾರು ಜನ ಉಲ್ಲೇರು. ಒಂಜಿ ಇಮೇಜ್ ಟವರ್ಸ್, ಅಂಚನೆ ಎಂ ಪಿ ಸಿಲ್ಕ್ಸ್, ಆಯ್ತ ಒಟ್ಟುಗು ಮದರ್ ಪ್ಯಾಲೇಸ್, ಅಂಚನೆ ನಮ್ಮ ರೀಗಲ್ ಡೆವಲಪರ್ಸ್ ಉಡುಪಿ, ಅಂಚನೆ ಸಂಖ್ಯಾ ವಾಸ್ತು, ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ ಗೊತ್ತು, ಜೆ ಪಿ ಲೈಟ್ಸ್, ಅಂಚನೆ ಆಯುರ್ ಸ್ಪರ್ಶ ಮಕ್ಕಳ ಮಾತಿನ ಸಾಕಾರ ನೆನವರಿಕೆ ಮಲ್ತಂದು. ಆಯ್ತ ಒಟ್ಟುಗು ರಿಷಿ ಹಾರ್ಡ್ವೇರ್ ಸುಲ್ಲೇರು, ಅಂಚನೆ ಬೊಲ್ಪು ಬೊಕ್ಕ ಸೊರಟ್ಟು ಜೆ ಎಸ್ ಎಸ್ ಮಕ್ಕಳ ಸಾಕರುಂಡು. ಆ ಮಾತ ಮರ್ಗಿಲ್ದ ಸಾಕರನ್ನು ನೆನವರಿಕೆ ಮಲ್ತಂದು ಬಂದಿಲ್ಲ. ಇನ್ನಿತ್ತ ಈ ಯಜ್ಞಕ್ಕೆ ಕೂಡ ನಿಕಲಿನ ಮಾತಿನ ಮೋಕೆದ ಊಡಾಡಿ ಆರ್ತಿ ಬಿತ್ತಿದ ಅರಣಿಗೆಡಿ ಎದುಕೊಂದುಲೆ. ಕುಸಾಲ್ದ ಕಲಾವಿದರು ಮೋನೆಗ್ ಬಣ್ಣ ತೇಟ್ತದು ಮೇಯ್ತಾ ತುತ್ತೈತೊಡು ತಯಾರದುಲ್ಲೇರು. ಅಕಲ ಚಾತುರ್ಪುನು ಲತ್ತದು ತೂಂಕುದು ತೀರ್ಪುಗಾರ ತೀರ್ಪುಗಾರೆಲ್ಲ ಕುಲ್ದೇರು. ಸುರುಕಾದು ತೀರ್ಪುಗಾರನ ಪೀಠೋಡು ಓಲಾಗತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ರೇನು ನಿಕಲ ಮಾತೆರ ಪರವಾದ ಮೋಕೆಡೆದು ಕೊನೊಂದುಲ. ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿ. ಅಂಜನೆ ನಮ್ಮ ಟಿವಿದ ಗುರುಕಾರೆ, ಅಂಜನೆ ಈ ಲೇಸ್ದ ಕುಡಂಜಿ ಮುತಾಲಿಕೆಯನ್ನು ವಹಿಸೊಂದಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ನಿಕಲ ಮಾತಿನ ಪರವಾದ ತೀರ್ಪುಗಾರನ ಪೀಠಗೂ ಮೋಕೆಡು ಎದುಕೊನೊಂದುಲೆ. ಕಲಾಭಿಮಾನಿಲನ ನಿಕಲೆಲ್ಲ ಎದುಕೊನೊಂದು ಇತ್ತೆ ಈ ಪುರ್ಲ ಗಂಟದ ಕಲಕ್ ಎದುಕೊನೊಂದುಲ್ಲ ಶ್ರೀ ಮಂಗಳಾದೇವಿ ಬಳಗ ಬೋಳಾರ. ಅಕಲ ವಿಚಾರ ದಾದಂದ ಪಂಡ ಬಂದುಲೆ ಬದುಕು ಪಂಡ ಒಂಜಿ ಕನ್ನಡಿ ಇತ್ತಿಲಕಗೆ. ನಮ್ಮ ಕನ್ನಡಿ ಇಡ್ತುನಗ ನಮ್ಮನೆ ಮೋನೆ ನಂಕು ತೋಜುಂಡು. ಅಂಚನೆ ಮಲ್ಪುನ ಕೆಲಸಲು ಕಜ್ಜಲು ಉಪ್ಪರೆವು, ದೀಪಿನ ಅಜ್ಜಲು ಉಪ್ಪರೆವು ಉಂದುಲ. ಅಂಚನೆ ಕನ್ನಡಿದ ಲೆಕ್ಕನೆ ನಮ್ಮ ನಮ್ಮ ತಿರನೆ ನಂಗೆ ಪಿರ ಬರ್ಪುಣಿಗೆ ಪಂಡಿನ ನಂಗೆ ನಿನ್ನೆ ಅದಕ್ಕೆ ನೋಡಿಗೆ ಎಡ್ಡೆ ಮಲ್ತಿನಂದಂಡ ಎಡ್ಡೆ, ಹಾಲು ಮಲ್ತಿನಂದಂಡ ಹಾಲು. ಅಂಚೆ ನಮ್ಮ ಒರಿಯಾಗ ಮೀನು ಕಾಸಿಡ್ ಮೀನು ಪತ್ತಾಣಂದಾಂಡ ಆಯೆ ಕುಡೊಂಜಿ ಸರ್ತಿ ನಂಕೆ ಪತ್ತಾವೆ ಪಂಪಿನ ಒಂಜಿ ಮದಿಪುದ ಒಟ್ಟುಗು ಕುಸಲ್ ಮಲ್ಪರೆ ಬರಲ್ಲರು. ಈ ಕಲಾವಿದರ ನೆದುಕೊನ್ಗ ರಡ್ಡು ಕೈ ಗೋಡು. Doctor ಬಂಡೇರು Nick sugar ಉಂಡು ಕಾಂಡ ಜಾಗಿಂಗ್ ಪೋಂದು ಅಂಚ ಜಾಗಿಂಗ್ ಪೋಯಿನಿ ಆಂಡ ಸುಗರ್ ಆಂಡಲಾವು ಈ ನಮ್ನೆ ಬೆಗರ್ ಚಪ್ಪಡವನ ಬಡ್ಸಿತ್ತು ನಾಯಿ ಬೆರಿ ಪತ್ತೊಂದು ಬರೋದುಂಟು ಯಾನಾಂಡಲ ಇಂಚಾಡಲ ತಪ್ಪದು ಬತ್ತೆ ಆಯ್ ತೋರದೆ ಆಯ್ಕೆ ಬಲ್ಪೆರ್ರಾ ಪುಜಿ ನಾಯಿ ಆಯನ ಬಿಚ್ಚದು ಕೆರ್ತಡ ಅಂದು. ಇಸರ ಓ ಇಸರ ನಾಯಿಗೆ ನಪ್ಪುಬೆ ಓ ಇಸರ ನಾಯಿಗೆ ನಪ್ಪುಬೆ ಓ ಇಸರ ಥಕ್ಕೆ ಆಸೆಗೆಟ್ಟು ಬರ್ತಿಲ್ಲ ಇಂಜ ಸಾವ್ದಲ್ಲ ಹಾಕುದ ಒಂದು ತಂಬೆ ಏನಾದ್ರು ಸಾಧ್ಯನೆ ಬಿಡ್ದು ಪೋತ ತಂಬೆ ತಾನೆ? ಏರಗೆ ಬೋಟುಮೆ ಅವನ್ ನಾಯಿ ಬೆರಿ ಪತ್ತಿನ ಮೇದಾಲ ನಾಯಿ ದಾತು ಸ್ಪೀಡ್ ಎಂಕ್ ಬಲಿಪೇರ ಅಪ್ಪುನಂಬೆ ಅವಳು ಒಂಜಿ ರೆಚ್ಚೋದು ಈ ರೆತ್ತಿನೇಟ ಅನ್ನುಮೆ ಓಲ ಮೀನ ಅವು ಇಜ್ಜಿನಾಂಡ ಎನ್ನ ಗತಿ ದಾದೆ ಕಾತುಂಬೆ. ಓ ದೇವರೇ, ಹೆಚ್ಚುದಿರನೇ ಈ ನಮ್ನೆ ಪರ್ತದಿನ ಆ ಪಿರೋಗೆ ನಾಯಿ ಬಾಯಿ ಪಾಡ್ಲೇಟಾಣ್ ಬೇತ ಓಟೆಲ್ಲ ಬಾಯಿ ಪಾಡ್ದುಂಡ ದಾದ ಆತುಂಬೆ. ಆ ಸ್ಥಿತಿని ಕೇಳೊರ್ಚಿಂಬೆ ಎನ್ನ ಪರಿಸ್ಥಿತಿ ಕೇಳಿದಾಗ ಅವು ಬುಡು ಅಲ್ಲಮ್ಮ ಎನ್ನ ಒಂಜಿ ಶೂ ಅವಳು ಅಮ್ಮಿ ದಿಡೆಟ್ಟುಂಬೆ ಐನು ದಕ್ಕಿನಿ ಬಲ್ತೊಂಡೆ ಬತ್ತೀನಿ ಬದುಕಿನ ಪೆಜ್ಜಿ ತಿನ್ವೆ ಅಂದಲ್ಲ. ಶೂ ನಾಯಿ ತಿಂತು ನಾನ್. ಇಂಚಿನ ಮರ ತೂ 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 ನಾನೊಂದು ಎಕ್ಸೈಸ್ ಅನ್ಪ ಇನ್ನ ಬೆರಿ ಬಲ್ಲುದ ಪೂರದ. ಖಾಲಿ ಓದು. ಅಲ್ಲಮ್ಮ ಅಲ್ಲಮ್ಮ ಪೇಪರ್ ಪೇಪರ್ ಬರ್ತೀನಿ. ಕಾಸಿಚ್ಚಿ ಅಂಚಾದು ಎಂಕ್ಲೆನ್ ಏರ್ಲಾ ಮೂಸುನೆ ಇಚ್ಚಿ ಅಟ್ಟಿಚ್ಚಿ ಪಟ್ಟಿ ಎತ್ತಾಂಡ್ಲಾ ಅಟ್ಟಿಚ್ಚಿ. ಇಂಚೆ ಬಾರ್ ಸೋಕೊಂಡು ಮೇ ರಿಂಗ್ ಟೋನ್ ಇಂಚಿನ ಮೇವು ಏರ್ಲಮ್ಮ. ದಮ್ಮೆ ನಾಯಿ ಬೆರಿ ಬತ್ತನಲ್ಲ ಮಲ್ಲೆತ್ತುವ ಬಡ್ಡಿದೇ ಬೆರಿ ಬತ್ತೊಂದು ಬರೋದಿಲ್ಲ ಬೇ ಆಯ್ನಿ ಬರ್ಪೆ ನನ್ ಕೆರ್ಪೆ ದಾದ ಮಲ್ಪುಣ್ ಬೇ. ಕುಲ್ಲು ಮಾರ್ರೆ ಪನು ರಡ್ಡು ಸಾವಿರದ ಐನೂರ ನೋಟು ತುವಂದ ಏರ ಕಾಲ ಅಂಡ್ ಬಣ್ಣ ಒಂಜಿ ಸೊಂತ. ಈಗ ಫೋನ್ಗೆ. ಒಂದು ಪೇಪರ್ ಓದುವೆ. ಪೇಪರ್. ಈ ಸರ ದಾದಾ. ಈ ರೈಸ್ ಅಂಬೆ. ಎಂಚ ರೈಸಿನ ಎಂಕದಾಲ ಪ್ರಶಸ್ತಿ ತಿಕ್ಕಡ. ತಿಕ್ಕಿನ ಪ್ರಶಸ್ತಿ ಕೈಕು ವೈಜಿ ನಾನೇ ಪದಿಕ್ಕೆರ ಸಾವು ದಿಕ್ಕುನ ನವ ಓದ ತುಲ ಆ ಟಾರ್ಜನ್ ಕಾಡಿಂದ ಬಿಟ್ಟು ನಾಡಿಗೆ ಬಂದಿದ್ದಾನೆ. ಅವನನ್ನು ಹಿಡಿದು ಕೊಟ್ಟವರಿಗೆ 1.5 ಕೋಟಿ ರೂಪಾಯಿ ಬಹುಮಾನ ವಿಧಿಸಲಾಗಿದೆ. ಅದು ಸಹ ಪೂರ್ವ ದಿಕ್ಕಿಗೆ ಬಂದಿದ್ದಾನೆ. ಪೂರ್ವ ದಿಕ್ಕು ಬಂಡ ಇಷ್ಟು ಇಷ್ಟಿ ಐನ್ ಇಡ್ಲಿಗೆ ಕೊಂಡೋದು ಬಾಟಿ ಮಾರಲ್ಲ. ಈ ಸರ ನವ ರೈಸ್ ಕೈ ಕೊಡು. ಇದಾನೆ ಅನ್ನ ಪ್ಯಾಂಟ್ ಚಂಡಿ ಬಂದ. ಅವನು ಮಗ ಇಷ್ಟ? ಈ ಸಲ ಅತ್ಮೆ ಓಲಾ ಮಿನಿ ಟಾರ್ಚರ್ ಮತ್ತೆ ನನ್ನ ನಮ್ಮಲ್ಲಿ. ಈ ಸರ ನಿನ್ನ ಕುಟುಂಬ ಡೇರಲ್ಲ ಮದುವೆ ಆದ ಸೈತಿದ್ದೇರಮ್ಮ. ಹೇಗ್? ಬ್ರಹ್ಮ ರಕ್ಕಸೆ ಬುಲ್ತಿಲ್ಲ ಕಾಂಡು. ಬ್ರಹ್ಮ ರಕ್ಕಸೆ ನಿನ್ನ ಅಮ್ಮೆ ರಕ್ಕಸೆ. ಬಡ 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 ಬಡ. ಈ ಸರ ರೋಬ ಮಲಗಡ ಮಲಗಡ ಆಯ್ತು ಕಟ್ ಮಲಗಡ. ಹಾ ಬರ್ತೀನಿ ಮಲಗಡ ನಿಂಚಿನಮ್ಮೆ ಕೋರಿ ಕಟ್ಟು ಬ್ಯಾಟ್ರ ಕಾಣಿದ್ದೀನಮ್ಮೆ ಸಕ್ಕಲಗಲಮ್ಮೆ ನಿಂಚಿನ ನಾಯಿ ಕಟ್ಟು ಮಾಡ್ರೆ ಕಾಣಿದ್ದೀನಮ್ಮೆ ಸಾವು ನಗೆ ನಮಗೆ ತಾಕತ್ತಿದ್ದ ನಮ್ಮನೆ ಬತ್ತಕ ಬಲ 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 ಉಂಟು ಬಲ ಬಲ ಬತ್ತಕ. ಮತ್ತೆ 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 ಯಬ್ಬಬ್ಬ. ಅಲ್ಲಮ್ಮ. ಲಕ್ಷ್ಮೇರ ಅತ್ತಮೆ ಕಾಡು ರೀತಿ ವಿಶಾಲವೈನ ಜಾಗೆ ಉಂಟು ಹಾಗೆ ನಮ್ಮ ಬಿತ್ತಿಲೇ ತೋಜಿ ನಂದುಮೆ. ದಾದಗೆ ಕಕ್ಕುಸುಗೆ ಬೆ. ಕಕ್ಕುಸು ನಮ್ಮ ಅವನು ಉಂಡತ್ತ. ಐಟ್ ಕುಲ್ಲು ಎಂಚ ಬಾರ. ದಾನ ಕುಲ್ಲರೆ ಅವನು. ಐಟ್ ಬಾಕಿ ನಿಂಚ ಮಾರ ನಮ್ಮ ಇಸರ ನಾನು ಇಂಚೆನೆ ಬುಂಡ ಒಂದು ನಾನು ಇಂಚಾಲ ಮಂತ ನಮ್ಮ ಬತ್ತಿಗ 1.5 ಕೋಟಿ ಇಸರ ಬಲ ತೂಬಳಿ. Ready, one, two, three. 1.5 ಕೋಟಿ. ಐಸ. 1.5 ಕೋಟಿ. ಐಸ. 1.5 ಕೋಟಿ. ಐಸ. 1.5 ಕೋಟಿ. ಐಸ. ಆ ಬುಜ್ವೆ ಈ ಸರ ಆ. ನಾನು ಶಕ್ತಿನ ಪತ್ತರ ಬಿಲ್ಕುಲ್ ಸಾಧ್ಯ ಜಿಂಬೆ. ಅಂದಪ್ಪ. ಆನೆ ಯುಕ್ತಿನೇ ಬತ್ತೋಡು ಈ ಸರ. ಆನ ಭಾಷೆ ಪಾತಿರ್ಬೆ ಗೊತ್ತಿತ್ತು ನನ್ನ. ಏನ್ ಪಾತ್ರ? ಪಾತೆರ್ ಪಾತೆರ್ ಪಾತೆರ್. ನಮ್ಮ ಎಂಚೆಂಚಿನ ಪಾತೆರ್ ದಿನಕುಲು ನಾನ್ ಕೊಂಜಿ ಪಾತೆರ ಪೂಜಾ. ಪಾತೆರ್ ಪಾತೆರ್ ಪಾತೆರ್. ಅಪ್ಪ ಚಿಕ್ಕಂಬೆ ಫುಕಾಚ ಕುಕಾಕ ಮೇಲಕ ಫೋಕ ಸೋದೆ ಠಾಬ ಪಿಕ್ಕ ಚುಕ್ಕ ಕೈ ಮೇಲೆ ಫಾಚ ಕುಬಾ ಕುಬಾ ಕುಬಾ. ಪೂಜಿಗಾಸ್ತೆ ಆಗ ಸುಕ್ಕ ಬೋಡಿಗೆ ಮ್ಯಾ ನಮ್ಮಡೆ ಓಡೆ ಒಬ್ಬನಿ ಸುಕ್ಕಾಗೆ. ಆ ಕಿ ಕಿ ಮಿಕ ಮುಖ ಚಿ ಖೋ ಈ ಯೋನ್ ಕೆ ಕುಕಾ ಚುಕಾ ಮಿಕ ಪು ಆ ವು这条我刚学完什么呀？ ಕಾಲಿ ಸುಕ್ಕ ಯಾರದಿಗೆ ಕುಟ ಕ್ವಾರ್ಟರ್ ಬೋಡಿಗೆ. 一七八七九，一叫二家八早上过，这五条米家这这个八九就买买个回了吧，我这这买的，啊你你你我这个这我我个不是五百。 ತಂಡಗಿರಿಪ ಮ್ಯಾನ ಯಾನೇ ಪೊರಾಟ ತುವಂದೆ ಮೂಜಿ ತಿಂಗಳಾಂಡು ಮ್ಯಾನ್ ಅಲ್ದು ಓಡೆ ಮ್ಯಾನ್ ಅಮ್ಮಲ್ತ ಕಾಣಪುಲ್ಲ ಸರ ಇದಬಲ ಈ ಸರಿ ರೈಸ್ ಇದಬಲ ಒಂದು ಬಲ. ಎಂಚ? ನಮ್ಮ ನಿಕ್ ಬಡ್ಡಿದೆ ಕಾಸ ಹೊಡತ ಬಡ್ಡಿದೆ ಯಾ ಇತ್ತ ಬರ್ಪೇತ ಮ್ಯಾಡನೆ ರಡ್ಡು ಬುಡ್ಪನ್ ಎಂಚ ಮ್ಯಾಗಿ ಯಾವ ತರ ಆವು ಬಾ ಸೆಂಕೆ ಎಡ್ಡೆ ಬರ್ಪುಂಡು ಪೂಸಾ ಪೂಸಾ ಮೂಸಲ ಅತ್ಯಲ ಮೂಸರ ಬರ್ಪುನಿ ಸಾವು ಬೂಸಾ ಬೂಸಾ ಬಡ್ಡಿದ ಬರ್ಪೂಸ ಯಾ ನಿಂಚ ಪತ್ತೂಸ ಬೂಸಾ ಬೂಸಾ ಎಂಕೆ ಹಾಕೊಂದುಲ್ಲೆ ಮಾರ್ರೆ. ಅರ್ಥ ಆಗ್ತಿಲ್ಲಕಪ್ಪ, ಅರ್ಥ ಆಗ್ತಿಲ್ಲಕಪ್ಪ. ಬೂಸಾ ಎಂಕ್ ನಾಕುಸ ಎಂಕ್ ನಾಕುಸ ಬಡ್ಡಿದ ಬರ್ಪೂಸ ಬಡ್ಡಿದ ಬರ್ಪೂಸ ಇಂಚ ಪತ್ತೂಸ ಬೂಸಾ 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 ಅಲ್ಲ ಆಪುನೆ ಅರ್ಥ ಆಗ್ಬಿಡು ಬುದ್ಧಿ. ಅಲ್ಲ ಬುಲೆಟ್ ಸತ್ತಾಡ್. ಮತ್ತೆ ಬುಲೆಟ್ ತಗೊಳ್ಳಿ. ಆಯಲ್ಲಂಬೆ. ಏರ್ಮೆ. ಕರಿಯೇ. ಜೈ. ಆಯೆ ಬಡ್ಡಿ ಕಾಸುದೇ ಇದೆ. ಬಡ್ಡಿ ಲಜ್ಜಿ ಅಸಲು ಲಜ್ಜಿ. ಐಕೆ. ಕೊರಡು. ಕೊರ್ಪುಜಿ ದಾದನ್ಪ. ಕೊರ್ನಗೊಂಡತ ಎಂಕುಲ್ ನಿಕ್ಲೆಗ್ ದೇವೇರ್ಲೆಕ್ಕ ತೋಜುವಂಬೆ. ಆ ಕಾಸನ್ನು ಪಿರದ ತೊಂಡ್ರೆ ಬನ್ನಗ ರೊಕ್ಕ ಸೇರ್ಲೆಕ್ಕ ತೋಜುವ. ಮಾನಡ. ಇಂದ ಬಡ್ಡಿಗೆ ಎಂಕುಲ್ ಕಾಸು ಕೊರ್ನಗ ಇಲ್ಲಡು ಒಂಜೆ ಒಂಜಿ ನಾಯಿ ಇಪ್ಪುಜಿ. ಅನ್ನಿ ಈ ಸಾರಿ ಎಂಕಲ್ ನಾಯಿ ಸಾಂಕಿದಿ ಜಂಬೆ. ಅವೇ ಎಂಕುಲ್ ಕಾಸು ಕೇಂದ್ರ ಬನ್ನಗ ಗೇಟುಡು ಮೂಜಿ ಮೂಜಿ ನಾಯಿ ಸಾಂಕು ದೀಪಾರು. ಎಂಕಲೆ ಮರಳುಂಡ ನಾಯಿ ಸಾಂಕ್ಯಾರ? ಎಂಕಲೆ ಕಾಡುದಾರೆ ಸಾಂಕಿದ. ಹೌದಾ? ಕಾಡುದಾರೆ. ಆ? ತುಪಾಡ. ಒಂದು ಎಂಕ್ ಬಡ್ಡಿ ಒಡ್ಚಿ ಅಸಲು ಕೊರಂಡ ಯಾವ್. ಎಂಕಲ್ ಬಡ್ಡಿ ಅಸಲ ಸೇರದೆ ಕೊರ್ಪ. ಕೊರ್ಪರ. ಕೊರ್ಪ, ಕೊರ್ಪ. ಕಂಡಬಟ್ಟ ಕಾಸಾತನ. ಒಂದ್ ನಿಮಿಷ. ಯಾನ್ ಏತ್ ಬಡ್ಡಿ ಆಪನೊಂದು ಕ್ಯಾಲ್ಕುಲೇಟ್ ಲೆಕ್ಕ ಅಂತ ಒಂದು ವರ್ಷಕ್ಕೆ ಉಸಾ ಬಡ್ಡಿ ಬತ್ತುಸ ಬಡ್ಡಿ ದಯ ಬತ್ತುಸ ಇಂಚ ಪತ್ತುಸ ಡ್ಯುಸು ಪತ್ತು ಅದು. ಒಂದು ವರ್ಷ ಗುಂಡ ತಪ್ಪ. ಬಾರಿ ಮೂಜಿ ಕಾಸ್ತ ಸರಿ ಬಾರಿ. ಒಂದು ಯಾನು ಓಲುಲ್ಲೆ. ನಿನ್ನ ಅಮ್ಮ ಅವಳು. ಒಂದು ಎಂಕು ಒಂತೆ ಒಂತೆ ಕೊರೋಲಿಯ. ಒಂದಂತ ಬೋರ್ಡ ಟಕ್ ಉಸಾ ಪತ್ತು ಪತ್ತು. ನಿಂಚಿನ ಮಾರ ಆಗಿ ಸುಚ್ಚೆ ಮಾರ ಆಗಿದಾಲ ಸೀಕಿಜ್ಜಿದ ಸನ್ನಿ. ಆಯ್ ಪೋಯ್ನ ಪೋಯ್ನ. ಮರ್ಲರ ಕತೆಜಿ ಆ ಎಕಡೆ ಬಲ್ಸದಾತನಿ ಅಂತ? ಈ ಸರ ನನ್ನ ಮ್ಯಾನ್ ಇಂಚೆನೆ ಬುಂಡ ಅವನು. ಹೌದು ಐಕೊಂಜಿ ಐಟಮ್ ಅನ್ಕೊ ಮ್ಯಾನ್ ಬತ್ತಾರೆ ಸಾಧ್ಯ ಉಂಡ ನಮಕ್ ಐಕೆ ಈ ಸಾರಿ ನಮ್ಮ ಒಂಜಿ ಹೋಟೆಲ್ಗೆ ಫೋನ್ ಮಾಡ್ತದ. ಹೋಟೆಲ್ದಾರಿಗೆ ಫೋನ್ ಮಾಡ್ತೆ ದೊಡ್ಡ ಐಟಮ್ ಗಣಪ ಹೋಟೆಲ್ದಾರಿಗೆ ಬೊರ್ಚ ಅಂದತ. ಮಲ್ಲ ಹೋಟೆಲ್ ಮಲ್ಲ ಹೋಟೆಲ್. ಕ್ಯಾಟರಿಂಗ್ ದಾರೆ ಮಂತ್. Catering ದಾರೆ. ನಮ್ಮ ಭಗವತಿದ ಮಾರ್ನಿಂಗ್ ಎತ್ತಿದ ಮದಿ ಬೇರೆ ಫೋನ್ ಅನ್ಪಗ. ಏರೆಗ್ಲ ಮಲ್ಪ ಕೊರ್ಪ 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 ಬೂಸಾ ಬೂಸಾ ಕೊರ್ಪ ಕೊರ್ಪ. ಚಿಕ್ಕುಗೆ ಚಿಕ್ಕುಜ್ಜಿ ಚಿಕ್ಕು ಪೂರ ಇಜ್ಜಿ ಮಾರ ಮುಲು ಮುಲು ನಿಕ್ ಬಂಜಿ ನಿಂಗೆರ ಕ್ಯಾಟ್ರಿಂಗ್ ಹಲೋ ಆ ಭಗವತಿ ಕ್ಯಾಟ್ರಿಂಗ್ ಪ್ರದೀಪೇರ ತವಾತೇರ್ನಿ ದಾದ ಗೊತ್ತಿಲ್ಲ ಇದು ದೊಡ್ಡ ಐಟಮ್ ಮಾಡ್ಬೋದು ಒಂಜಿ ಪ್ಲೇಟ್ ಕಿರಿಕಿರಿ ಕಿರಿಕಿರಿ ಹತ್ತಕ್ಕೆ ಅತ್ತಿಯೇ ಮೇ ಸೈಪುನಿ ವಾರಮ್ಮಿ ಅಂಚಿ ಕಿಲಿಕಿಲಿ ಅತ್ತಿಯೇ ಅವಣ್ಣ ಹೆಂಗೆ ಕಿಲಿಕಿಲಿ ವಾಡ್ನೆ ಒಂಜಿ ಪ್ಲೇಟ್ ಚಿಕನ್ ಇಂಚಿನ ಪೂರ ಐಟಮ್ ಉಂಡು ಮೀನ್ದ ಚಿಕನ್ದ ಐಟಮ್ ಉಂಡು ಪೂರ ಐಟಮ್ ಪಾರ್ಸಲ್ ಮತ್ತೆ ಓ ಅವರ್ಚಿರ್ನ ನಮ್ಮ ಈ ಸಾರಿ ಕಾಸು ಕಂಡವಟ್ಟುಂಡು 1.5 ಕೋಟಿ ರೂಪಾಯಿ ಮಕ್ಕ ಟಾರ್ಜಾನೆ ಟಾರ್ಜಾನ ಪತ್ಯ ನಮ್ಮನೆ ಬರ್ತೀರಿ ಪೂರ ಬೇಗ ಕಡಪಲೆ ಮನ್ಪೆ ಕಡಪುಟೇ ಕಡಪಿದ್ಯಾರು. ಹಲೋ ಯಾರು ಪಾತಿರ್ನು ಇಸ್ಸಾರೇ ಇಸ್ಸಾರೆ ಬಂಡ ಜಾಗ್ರತೆ ಇಸರನ್ನೇ 1.5 ಕೋಟಿದ ದನಿಯಾನ ನನ್ನ ಗರ್ಗ ಸೊಯ್ಪರೆ ಬರ್ರೆ ಆಪುಜಿ ಗರ್ಗಸಿ ಮಿಲ್ಲಿಗಿ ಮಿಲ್ಲಿಗೆ ಗರ್ಗ ಸೊಯ್ಪರೆ ಬರ್ರೆ ಆಪುಜಿ ಓ ನಿನ್ನ ಮಿಲ್ಲಿನೆ ಕ್ರಾಯಗುದಿತೋನ್ ಮ್ಯಾನು 1.5 ಕೋಟಿದ ದನಿ ನಾನಾ ಮೀನಿ ಇಸರೆಂದು ಪಂಡಡ ಜಾಗ್ರತೆ ಇಸರನ್ನೇ ಅರ್ಥ ಇದು ಆರು ಮುರುಗನ್ ಕೋಟೆ ಕಾನು. ಪಾರ್ಸಲ್ ಪಾರ್ಸಲ್ ಕುರ್ಬಕ್ಕೆಲ್ಲ ಉಳ ಇಲ್ಲ ಊರ್ಕಂತೆಲ್ಲ ಸಂತಾನ ಅಲ್ಲ ಬರ್ತೇನೆ ಬರ್ತೇನೆ ಬೂಸಾ ಬೂಸಾ ನಿಕ್ಕೆ ತಿನ್ಪೂಸಾ ತಿನ್ಪೂಸಾ ಬೋ ಉಳಾಯಿಸಾ ಯಾ ಬಾ ಅಲ್ಲಮ್ಮೆ ಬಂಜಿ ಒಟ್ಟು ನೀ ಉಂಡು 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 ಅತ್ಲ ಈ ಸರ ಹಾಗೆ ಆಟ ಆಟಕ್ಕೆ ಪೂಜಾ ಒಂಜಿ ತಿಗಲಿಗೆ ಒಟ್ಟು ಆಯ್ ಕರ್ಬದ ಕಡ್ಲೆ ಆಡ ಒಂಜಿ ಸಂಗತಿ ಮೇ ಸರಕಾರ ಕೊಂಚ ಫೋನ್ ಮನ್ಪು 1.5 ಕೋಟಿ ತಿಕ್ಕುಜಮೆ ನಿಕ್ ಮರ್ಲ ಮೇ ಸರಕಾರ ಫೋನ್ ಮನ್ಪು ಪಕ್ಕ ಐದು ನಮ್ಮ ಡಬ್ಲ್ಯೂ ಡಬ್ಲ್ಯೂ ರೆಸ್ಲಿಂಗ್ ದಕ್ಲೆ ಮಂತಿ ನೆಂಚ ದಾನೆ 2.5 ಕೋಟಿ ತಿಕ್ಕುಜಾಮೆ ಓಡಿ ಓಡಿ ಕುಳ್ಳು ಕುಳ್ಳು ಆಯ್ ಬಲಿಪು ನೋಡಿ ಆಯ್ ಬತ್ತೇನು ಉಂಟು ഞാനുಲ್ಲ ഞാനുಲ್ಲ ಉಂಟು ಬರಡೆ ತುಪ್ಪೆ ಬರಡೆ ಬರಡೆ ತುಪ್ಪೆ ಬರಡೆ ಐದು ತುಪ್ಪೆ ಬರಡೆ ಜಾಗ ಮಲ್ಲಾದ ಭಾರಿ ಬಂಗಾರ ಬರದೆ ಇಲ್ಲ ನಮ್ಮ ರೈ ಅಣ್ಣ ನಮಸ್ಕಾರ ನಮಸ್ಕಾರ. ಒಂದು ಆಯೆ ಪೋಯೇನಾ ಆಯ ಕಡೆ ಬತ್ತಿ ಪೋಯೇನಾ ಕಡೆ ದಿಲ ಬ್ಯಾಗ್ ಮೂಜಿ ಕಾಸು ತಾಕುಲ ಎನ್ನ ಕಾಸು ನಿತ್ತಣ ದಿವೋಡು ಕಾರ್ ಕಾರ್ ಕಾಟ್ಪೆರಂಡು ದಾನೆ ಎಂಗ್ಲ ಕೊರ್ರ ಗೊತ್ತುಂಡಿಗೆ ದೆತ್ತಂಡ್ರೆ ಗೊತ್ತು ಜಂಬೆ ಇತ್ತನೆ ಇತ್ತಣ ದಿವೋಡು ಉಂತಿರವಲೆ ಎನ್ನ ಕಾಸು ಎಂಕು ಬೋಡು ಎಕಡೆ ಎಕಡೆ ಹಾಕುದುವೆ ಆಯ್ ಪಿರೋಡು ಬತ್ತಿದೆ ಅಟ್ಯಾಕ್ ಮಂತಿ ಎಂಕ್ ಗ್ರಿಪ್ ತತ್ತೀನಿ ಒಂಜಿ ನಿಮಿಷ ನಮ್ಮ ಏರಗ್ಲ ಪೋಡಿಜ ರಪ್ಪ ಕೊರು ಕಾಸು ಉಂತಿನವಲ ಅವಡೆಂಕ್ ಮಾರ ಒಂಜಿ ನಿಮಿಷ ಉಂಟು ಕೊರು ಉಂಟು ಇತ್ತ ಕರ್ಪ ಉಂಟು ಬಲ ಬಗ ಬಲ ಅಳ್ತೀನಿ ಅರೆ ಪಾಜಿ ರೋಡ್ ಪಾಡ್ ಬಲ್ತೀನಿ ವರ್ಷದ ಅಥವಾ ನಮ್ಮೊಂದು ಕೆಲಸ ಅನ್ಬೇಕ ಮೇನ್ ಪತ್ತದು ಸರಕಾರ ಕೊಡ್ತೀನಿ ನಾನು ನಮ್ಮನೆ ಸಾಂಕಡೆ ಎಂಚಮ್ಮೆ ಈ ನಮ್ಮನೆ ಸಾಂಕಡೆ ಎಂಚ ನಮ್ಮನೆ ಸಾಂಕಡೆ ಬಾರಿ ಬಂಗ ಆಪುಂಬೆ ಇನಿಯೇ ಒರ್ಮರೆ ಸಾರ ಬಿಲ್ಲಾಂಡು ಕ್ಯಾಟ್ರಿಂಗ್ ದರೆ ನಾನು ಒಂಜಿ ವಾರಗಾನಿಗೆ ತಾವು ಪೂರಾ ಫೈನಾನ್ಸ್ ತಕಂಡ ನಮ್ಮ ಬಡ್ಡಿ ಬಲ್ಲು ಕಡಂಬೆ ಬಲ್ಲು ಕಡಂಬೆ ಕಡಂಬೆ ಬಲ್ಲು ಕಡಂಬೆ ಕಡಂಬೆ ಕಡ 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 ಕೊರು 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 ತುಂಬ ಬೇಗ ಕೊರು ಬೇಗ ಕೊರು ನೀವು ಮತ್ತೆ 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 ಉಡರ್ತೆ ಫೋನ್ ಅನ್ಪೆ ಫೋನ್ ಅನ್ಪೆ ರೆಸ್ಲಿಂಗ್ ಲಾಗ್ಲಿ ಫೋನ್ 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 ಬೇಗ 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 ಅವಡು ಮುಲು ಹಲೋ ಡಬ್ಲ್ಯೂ ಡಬ್ಲ್ಯೂ रेसलिंग है क्या? हाँ आप बम्बई से बेग बरो। अच्छा अच्छा। हाँ हाँ इधर हम लोग पकड़ो है। बेचे बेचे। अंदर अंदर 18 कोटी बेग पसंद भरपूर है। अच्छा अच्छा। हाँ इधर भी बंगा पुण्य है। बेचे बेचे। वाला खरबदा कुंडू है जीवा। अच्छा अच्छा। 18 कोटी भारती तिकुंडे इधर सोनता को तोरपू है। बेचे बेचे। ओके बेग भरपूर है। अच्छा अच्छा। 18 कोटी है। बेचे बेचे। ಎಂಕಲ ಸಮಪಾಲ್ ಕೊರೋಡು. मुझे कैसे अरे मैं पातिरनी ಈ ಪಾತಿರುವಾಡ ಈ ಟಾರ್ಜನ್ ಅತ್ತ ಅತ್ತೆ ಅಲೋ ದನಿ ಯಾನ್ ಎಲ್ಲೆರ್ದು ಬಕ್ಕ ಬೇಲೆ ಬರ್ಪವೆ. ಓ ಇಸರನ್ನಿ ದಾನೆ ಬೇಲೆಗೆ ಬರ್ಪಾರ? ಬೇಲೆಗೆ ಬತ್ತನ ಜಾಗ್ರತೆ. ಎಂಚ ಎನ್ನ ಮಿಲ್ಲುನು ಕ್ರಾಯಗದೆತನು ಅತ ನಿಕ್ ಪಾಡ್ರೆ ಚಡ್ಡಿ ಗತಿ ಇಜ್ಜಿ. ಚಡ್ಡಿ ಯಾಂದೆತ್ತು ಕೊರಡು ಪಿರ ಎನ್ನ ಕಾರ್ದಟ್ಟೆ ಬೂರ್ದು ಅಣ್ಣ ಅಣ್ಣ ಬಂಡದ ನೇರೊಂದಿತ್ತೆ ಎನ್ನ ಮಿಲ್ಲುದೆತನು. ಎಂಚ ಬೇಲೆಗೆ ಬರ್ಪಾನ? ಬೇಲೆಗೆ ಬತ್ತನ ಜಾಗ್ರತೆ. ಕೈ ಕಾರು ಪೊಲ್ತು ಪಾಡ್ರಂಡು ಗೇಟ್ ಗೇಟ್ ಮುಟ್ರೆ ಬಲ್ಲಿ ಕರೆಂಟ್ ಕೊರ್ದು ಕೇರುವೆ. ಮೂಜಿ ಕಾಸ್ತಾಯ ಪಡೆ ಪಡ್ಬೊಸಿ ದಿಲೆ ಫೋನ್. ಮೂಜಿ ಕೇಸ್ತಾಯ ನಾಚಿಕೆಟ್ನಯ ಮರ್ಯಾದೆ ದಾತಿನಯ ದೀಪನ ಅತ್ತು ದಿಯೋಡಾಯನ. ಆವ್ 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 ಆವ್. ದಾದಗೆಂಬೆ? ದನಿ ಬನ್ನಿ ಎಲ್ಲ ಯಾನ್ ಬೇಲೆಗೆ ಬರೋಟೆಗೆ ಇಜಿನ ಆರು ಜೀವ ದೆತ್ತೋನು ಎರಿಗೆ. ಆರು ಜೀವ ದೆತ್ತನು ರಾತ್ರಿ ನಿನ್ನ ಜೀವ ದೆಪ್ಪುವೆರ. ಸಾಹಿತ್ಯ ಮೂತಿನಕ್ಲೆ ಯಾನೇ ಬಡ್ಡಿ ದಾಖಲೆ ತಪ್ಪ ದಿನ ಕೊಂಚ ವೇಸ ಮಾಡ್ದು ಬರ್ಪುನಿ. ನಿಕ್ಲು ಏನನೇ ಮಾಡ್ದು ಕಾಸು ಪಂಪುನೇಟ್ ಉಲ್ಲಾರ. ಹಲೋ ಹಲೋ, ಆ ಪಲ್ಲೆ ದನಿ. ಒಂಜರೆ ಕೊಟ್ಟಿದ್ದ ದನಿಕುಲು ಓಲರಣ್ಣ? ಯಾರು ಮೂಲ ಮೀಟಿಂಗ್ ಉಂಟು ದನಿ ಅಂಚಿ. ಅಣ್ಣ, ಪಾರ್ಸೆಲ್ ಬೈದಿನಣ್ಣ. ಅಂದೆ ఆయన ಕಡಪುನ ಬೊರ್ಚಾಂಡ ಅವ್ಲು ಎಪ್ಪಾಡು ದನಿ. ಪಾರ್ಸೆಲ್ ಕಾಸು ಬೈದಿಜಿ. ಕಾಸು ಒಂಜಿ ಒಂಜಿ ವಾರ ಉಂತುದು ಹೊರ ನೆಡ್ಡೆ ಎತ್ತುಂಡು. ಎಂಚ ಅಣ್ಣ? ಒಂಜರ ಒಂಜಿ ವಾರ ಉಂತುದು ನೆಡ್ಡೆ ಎತ್ತುಂಡು ಅಂದೆ. ಕೊರ್ಪರ? ಅಂದು. ಅಣ್ಣ, ದುಂಬು ಮಸ್ತ್ ಬಾಕಿ ಉಂಡ ತೀರ್ನ. ಅಣ್ಣನ್ನ ಮಸ್ತ್ ಬಾಕಿ ಉಂಡು ದಾದಮ್ಮನ ಒಂಜರ ಕೋಟಿ ಮಿಸ್ ಆಂಡಗೆ. ಎಂಚ? ಈ ಮೋದಿನ ಮೋದಿನ ದಿಸೆ ಟಾಟೆಗೆ ಮಿಸ್ ಆಯ್ತು. ಎಂಚಿನ ಕೊರ್ಪಾರು? ದಾಕೆ ನಾಚಿಕೆಟ್ಟು ತಿನ್ಪು ನಿಕ್ಲಿ ಏರ್ನ ಏರ್ನ ನಾಚಿಕೆಟ್ಟು ಏರ್ನ ಏರ್ನ ತಿನ್ಪುನೇಗ ನಿಕ್ಲೆ ಬೋಲ ಸಯ್ಯರಬ್ ಜೈ ನಿಕ್ಲೆ. ನಾ ಎಡ್ಡೆ ಮರ್ಯಾದಿರ್ ಕಂತ ಕಾಸು ಕೊರಿ ಅನ್ಕೊರಿ ಇಜ್ಜಿನ ಈ ಇಚ್ಚಿನಡೆ ಬತ್ತ ಕೈ ಕರ್ವಳಿ ಪೆರಂಡು ದಾನೆ. ದಾಕೆ ನಾಚಿಕೆಟ್ಟು ನಿಕ್ಲಿ? ನಾಚಿಕೆಟ್ಟದೆ ನಿಕ್ಲಿ ಜೀವನ ದೇಪುನ ನಿಕ್ಲೆಗೆ. ನಿಕ್ಕೆ ಚೂರ್ಲ ಮಾನ ಮರ್ಯಾದಿ ಅಲಜಿ ಪಲಜಿ ಓಳ ಇಜ್ಜೆ ನಿಕ್ಲೆಗೆ. ಮರ್ಯಾದಿಡ್ ಬತ್ತ ಬತ್ತ ಬತ್ತದ ಕಾಸು ಕೊರಿಯಾ ಕೊರಿಯಾ ಇಜ್ಜಿ ಬಂಡು ದಾಂಡ ನಿನ್ನ ಮುಳ್ಳು ಒಯ್ತೊಂದು ಬತ್ತದ ಕಟರದೆ ಕ್ಯಾರಂಡು ಮೂಜಿ ಕಾಸ್ತ ದಿಲೆ ಫೋನ್. ಎಂಕ ಅಭ್ಯಾಸ ಉಂಡು. ಓಕೆ, thank you. ಎಂಕ ಅಭ್ಯಾಸ ಉಂಡು, thank you. ದಾದಾಗೆ ದಾದಾಗೆ? ದಾನಿ ವನ್ಪುನಿ ಈ ವಾರೆಡ್ಡೆ ಜನಮೆ ಈ ದಿನಾಲ ಇಂಚೆನೆ ಬರ್ತದೆ ಪಾರ್ಸಲ್ ಪೂರ ಕೊನೋಡವ ಬಕ ಬಯ್ಯಾನಗ ಒರಿ ದಿನ ಪೂರ ಕಟ್ಟದು ಕೊರ್ಪೇರಿಗೆ. ಕಟ್ಟದು ಕೊರ್ಪೇರ ಅತ್ ಕಟರ ದೆಕ್ಕವೇರ ಕಟೇರ್ಲ ಉಪ್ಪು ಬೇ. ಮೂಜಿಗಾಸ್ತ ನಿಕ್ ಆ ತಿಂದ್ರ ಪಾರ್ಸಲ್ ಬನ್ನಗನೆ ನಿಕ್ ಬಗಲ್ರ ಸಣ್ಣ ಮ್ಯಾನ್ ಟಾರ್ಜನ್ ಅತ್ತಿಂದು. ಬಾಡೌಡು ಸೊಯಜ್ಜಾಣಿಗೆ ಮೂಲು. ನಿಕ್ ಬಡೌಡು ಸವೆಜ್ಜೆ ಇತ ನಾನು ಅವಳು ಏನನ್ನು ಏತು ಸರಿ ದೆಕ್ಕ ದೇವರಿಗೆ. ಅತ್ ಇತ ಈ ಟಾರ್ಜನ್ ಅತ್ತ? ಟಾರ್ಜನ್ ಅತ್ತ. ಬೊಕ್ಕ ಈ ಏರು? ಏರು ಮಾರ್ರೆ ಸಾವು ಸಂತೆ. ಬೊಕ್ಕ ಈ ಏರು? ಯಾನ ಯಾನ ಅಂದ್ ಮಾರ್ರೆ. ತಾರೆ ದೆಪ್ಪುನೆ. What a comedy! Mangaladevi ಬಳಗ ಮುಗಲ್ಲ ಪೊಲಬುನ ಸುರುಮಲ್ತರು ಗೈಟ್ ಬೊಕ್ಕ ತೀರ್ಪು ಪಲ್ಯಾಣ ಪುದರ್. ಗಂಗಾಧರ್ ದೇವಾಡಿಗ ಕುತ್ತಾರ್. ಅರುಣ್ ಶೆಟ್ಟಿ ಮಂಗಳದೇವಿ. ಕಿಶೋರ್ ಕುಂಪಾಲ. ದಯಾನಂದ್. ವಿಜಯಣ್ಣ. ಸೆಮಿಫೈನಲ್ಸ್ ಬಂದು ಬತ್ತನೆ ಮುಟ್ಟೆ congratulations. Thank you. ಇನ್ನಿತ entire act ಸಾಧಾರಣ act, it was not a very great act. ಮಾತ್ರ ಎಂಕ್ ಇದು ಟಾರ್ಜನ್ ಕಣ್ಣಗೆ ಎಂಕೊಂಚ ಶಾಕ್ ಆಂಡವು. ಒಲ್ತು ಒಲ್ತು ನಾಡ್ದು ಬರ್ತೀನಿ ಮೇಲೆ ಆ್ಯಕ್ಚುಲಿ ಟಾರ್ಜನ್ ಲೆಕ್ಕ ಚೂದಿಲ್ಲ ಎನ್ನ ಲೆಕ್ಕ. ಈ ಒಲ್ತು ಒಲ್ತು ದಿಕ್ಕಿನಿ ದುಂಬು ದುಂಬದ ನೆಟ್ ಇತ್ತಾರೆ ಇತ್ತೆದ ಅವಾಗ ಬಾಡಿ ಜೋಜಿ ಮನೆ ಒಂದು ಒಂದು ತಿಂಗಳು ಮಂತಿನ ಇದು ಆರ್ನ ಸಾರಿ. Six packs. Six ಜಾಸ್ತಿ ಉಂಟು ನನ್ನ. ಮತ್ತೆ beautiful body, very nice body. Gym ಅನ್ಪೋರ ಅಚ್ಚಾ? Very good, very nice body. ನಾ ಟಾರ್ಜನ್ the picture ತೂತೆ ನಾನು ಅವೇ ನೆನಪು ತೂತು. ಸೊ ವೆರಿ ನೈಸ್ ಆ್ಯಕ್ಟ್. ಇರ್ನ ಇದೀಗ ರೋಲ್ ಕಮ್ಮಿ ಇತ್ತು ಮಾತ್ರ ಇಂಪಾರ್ಟೆಂಟ್ ರೋಲ್ ಇದೀಗ. So I think that role ಈಗಿನ ರೋಲ್ನ ಇದು ಪರ್ಫೆಕ್ಟ್ ಮಾಡ್ತಾರೆ. So overall good act, I would say. ಪಂಚಿಸ್ ಸಾಧಾರಣ ಇತ್ತು. ಮತ್ತು ನಿಖಲ್ನ ಕಾಮಿಡಿ ನಿಖಲ್ನ ಮೋನೆಡ್ ಉಂಟು ನಿಖಲ್ ಕಾಮಿಡಿ ಅಂಚದ ಒಂದು ಕಂಟಿನ್ಯೂಸ್ ಸೆಲ್ಕೆ ಬರೋದುಂಟು. ಸ್ಕ್ರಿಪ್ಟ್ ದಾಲ ಹತ್ತಿದೆ, ಸ್ಕ್ರಿಪ್ಟ್ ಬಾರಿ ವೀಕ್ ಇತ್ತು ಇರ್ನ. ನಿಖಲ್ ಸ್ಕ್ರಿಪ್ಟ್ ಒಂಚೂರು ನಾರ್ಮಲ್ ಸ್ಕ್ರಿಪ್ಟ್ ಬಂದರು. Overall okay okay. I wish you all the best. Thank you. ಸೊಲ್ಮೆಲು ಇತ್ತ ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಅರುಣ್. Thank you. ಎಡ್ಡೆ ಆತಂದೆ ನಿಕ್ಲ ದಾದತ್ತಿನಲ್ಲಿ ನಿಕ್ಲ ಪರ್ಫಾರ್ಮೆನ್ಸ್ ನಿಕ್ಲ ಹಾಕೊಂಡು ಹೋಗ್ಬಾರ ಮಾತ್ರ ಕೂಡ ವಿಜಯಣ್ಣ ಬಂಡಿಲೆಕ್ಕನೆ ಸ್ಕ್ರಿಪ್ಟ್ ಸ್ಕ್ರಿಪ್ಟ್ ಒಂಚೂರು ನಿಕ್ಕಲು ದಯಾನಂದ್ ಒಂಚೂರು ಗಟ್ಟಿ ಮನ್ಪೋಡು. ಏಪಲ ಪ್ರತಿ ಸರ್ತಿ ತೂನಲ್ಲ, ಪ್ರತಿ ಸರ್ತಿ ನಾನು ಒಂದುವೇ ಪನ್ಪಿನಿ, ನಿಕ್ಲ ಸ್ಕ್ರಿಪ್ಟ್ ಒಂಚೂರು ಜಾಸ್ತಿ ನೆಕ್ ಗೊರ್ಲಿ. ನಿಕ್ಲ ಪರ್ಫಾರ್ಮೆನ್ಸ್ ಉಂಡು, ಮಾತ್ರ ಐಕ್ ತಕ್ಕಂತಿನ ಸ್ಕ್ರಿಪ್ಟ್ ಇಚ್ಚಿ. ಇತ್ತೆ ತೆಲ್ಪರೆ ಉಂಡು, ತೆಲ್ಪರೆ ಕೊರಿಯರ್, ಕಂಟಿನ್ಯೂಸ್ ಕೊರಿಯರ್. ಅವು ತೆಲ್ಪರೆ ಬರ್ಪಿನಿ, ಅವು ನಿಕ್ಲ ಸ್ಕ್ರಿಪ್ಟ್ ದತ್ತು ನಿಕ್ಲ ಪರ್ಫಾರ್ಮೆನ್ಸ್. ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಂಚಿನಕುಲು ನಿಕ್ಲ ಗುಲ್ಲೇರು. ಒಂಜಿ ಸ್ಕ್ರಿಪ್ಟೆಡ್ ಆರ್ನ ದಲ್ಲ ಬತ್ತಿತ್ತು ನಲ್ಲ ಬೊಕ್ಕಲ. ಯಾನ್ ಯಾನ್ ಏಪಲ ಎನ್ನೊಂದು, ನೆಕ್ಸ್ಟ್ ಟೈಮ್ ನಿಕ್ಲ ಸ್ಕ್ರಿಪ್ಟ್ ಎಡ್ಡೆ ಆಪುಂಡು, ಎಡ್ಡೆ ಆಪುಂಡು. ಮತ್ತೆ ನಿಕ್ಲ ಸ್ಕ್ರಿಪ್ಟ್ ಅಂಚನೆ ಉಂಡು, ನಿಕ್ಲ ಪರ್ಫಾರ್ಮೆನ್ಸ್ ನಿಕ್ಲ ಹಾಕೊಂದು ಪೋಂದುಲ್ಲ. ಒಂಜಿ ನಿಕ್ಲ ಸ್ಕ್ರಿಪ್ಟ್ ಒಂಚೂರು ಗಟ್ಟಿ ಅಂಡ ನಿಕ್ಲು performance will be super. Best 100%. All the best, all the best. Thank you. ಸೊಲ್ಮೆಲು ಬದಲ ಈ ಒಂಜಿ ಲೇಸಿಟ್ಲ ಮರ್ಗಿಲ್ಡ್ ಸಹಕಾರ ಕೊಡ್ತೀನಿ ನೆನವರಿಕೆ ಮಲ್ತೊಂದು ವಿಜಯನಾಥ್ interiors and exteriors, X Sunday, just juice, ಮೀಕೋಲ್, ಉಷಾ jewellery, ಸರ್ಪಾ coats, ಅಂಚನೆ ಕೊಚ್ಚಿನ್ ಬೇಕರ್ಸ್, ಇಮೇಜ್ ಟವರ್ಸ್, ಅಂಚನೆ M P silks, T and C, Mihika ಬೊಕ್ಕ ಆವಿಯಾ ಪನ್ಪಿಂಚಿತ್ತಿನ ಒಂಜಿ ವಿಶೇಷವಾದ ಸಂಸ್ಥೆ ಮಕ್ಕಳ ಸಹಕಾರ ಉಂಡು. ಈ ಪೊರ್ತುನಕಲೆ ಮಾತೆರೆನ ನೆನವರಿಕೆ ಮಲ್ತೊಂದು, ತೀರ್ಪುಗಾರರಿಗೆ ಸೊಲ್ಮೆನು ಪನೊಂದು, ಅಭಿನವಂದಿನ ಕಲಾವಿದರಿಗೆ ಸೊಲ್ಮೆ ಪನೊಂದು, ತೂಯಿನ ನಿಕಲೆಗೆ ವಂದನೆ ಮಲ್ತೊಂದು ನಿತೆ ಗಿಡದಾಕ ಬಸೊಲ್. What a comedy!